ನಮಸ್ಕಾರ, welcome back to Disha's vlog. ನಮ ಇನಿ ಬೈದಿನಿ ಎಂಕಲ್ನ ಕುಟುಂಬದಿಲ್ಲಗ ವೇಲೆ ಒಲ್ ತೋಜುಂಡೆ. ಲಾಸ್ಟ್ ಟೈಮ್ ಒಂಜಿ ಮಾನೆಚಲ್ದ ವ್ಲಾಗ್ ಪಾಡ್ದಿತ್ತೆ. ಇನಿ ನಮನ ಕುಟುಂಬದೆಲ್ಲಡ್ ಕೋಲ ಉಂಡು. ಅಂಚನೆ ಪಗೇಳ್ಳು ಗಣ ಹೋಮ ಬೊಕ್ಕ ಪುಂಡಿ ಪಣವು ಪನ್ಪೆರತೆ ಅವು ಪಾಡ್ರುಂಡು. ಸೊ ಅಂಚಾದ್ ನಮ ಕಾಂಡೆನೆ ಬೈದ ಇಡೆ ಅರೆ ತೋಜುಂಡೆ. ಇನಿ ಈವ್ನಿಂಗ್ ಕೋಲ ಉಂಡು, ಬೊಕ್ಕ ಎಲ್ಲೆ ಬೂತೋಗು ಅಂಚ. ಸೊ ಫುಲ್ ಫ್ಯಾಮಿಲಿ ಪೂರ ಮುಲ್ಪ ಬೈದೇರು, ಒಟ್ಟಾತೇರು, ಸನಿಲ ಕುಟುಂಬಸ್ಥೇರು ನಮ್ಮ ಫ್ಯಾಮಿಲಿ. ಸೊ ಅಂಚ ಇನ್ನಿತ ವ್ಲಾಗ್ ಯಾನ್ ನಿಕ್ಲೆಗ್ ಕಾಂಡೆ ಗಣೋಮದ ಬೊಕ್ಕ ಪುಂಡಿ ಪಣವು ಪಾಡ್ನೊಂಡತೆ ಅವೇನು ಪೂರ ಯಾನ್ ಇನ್ನಿತ ವ್ಲಾಗ್ ಒಂಜಿ ವ್ಲಾಗ್ ಮಲ್ಪೆ. ಸೊ ಕೋಲದ ವ್ಲಾಗ್ ಯಾನ್ ಕುಡೊಂಜಿ ವ್ಲಾಗ್ ಮಲ್ಪೆ. ಪಂಡ ಒಂಜೇ ವ್ಲಾಗ್ ಯಾನ್ ಮಾತೆಲ್ನ ಪಾಡಿ ಅಂತೆ, ಅವು ಲೆಂತ್ ಆಪುಂಡು, ಮಸ್ತ್ ಲಾಂಗ್ ವೀಡಿಯೋ ಆಪುಂಡು. ಸೊ ಐಕ್ ಬೋಡಾದ್ ಯಾನ್ ಒಂಜಿ ಒಂಜೊಂಜಿ ವೀಡಿಯೋ ಮಲ್ತು ಪಾಡುವೆ, ಓಕೆನಾ? ಸೊ ಮಾತೆರ್ಲ ಬೈದೇರು, ಪುಲ್ಯ ಕಾಂಡೆನೆ ಬೈದೇರು. ಪಾಪ ಕೆಲವರು ಕೋಡೆನೆ ಬೈದೇರು. ಎಂಕುಲು ಇನಿ ಮಾರ್ನಿಂಗ್ ಬತ್ತಿನ ಹತ್ರ ಯಾನ್ಲ ಮಮ್ಮಿಲ ಅಕ್ಕನ ಕುಲ್ಲನ ಬರೋಡು. ಬೊಕ್ಕ ಶರುಲ ಈವ್ನಿಂಗ್ ಬರ್ಪೆ ಪಂತೇರು. ಸೊ ಬಲೆ ನಮ್ಮ ನನ್ನ ಉಲೈ ಪೋಕ. ನಮ್ಮ ಕುಟುಂಬದಲ್ಲಿ ಆಲ್ರೆಡಿ ಅಂತ ತೋಚ್ಪದೆ ದುಂಬುದ ಪ್ರೀವಿಯಸ್ ವೀಡಿಯೋಡು. ಸೊ ಲೈಟಿಂಗ್ ಪೂರ ಅದು ಡೆಕೋರೇಟ್ ಮಂದು ಶೋಕ್ ಆತದಂದೆ ಶಾಮಿಯಾನ ಪೂರ ಪಾಡ್ದೇರು. ಆವಾಹಿದೇವತಾಭ್ಯೋ ಪ್ರಾರ್ಥನಾಂ ಸಮರ್ಪಯ. ಭಳ್ಳಮಾತವ ಸ್ವಸ್ತಿ. ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜಃ ಆರೋಗ್ಯಂ ದೇಹಿ ಮೇ. ಪಾಪಿನೊಪ್ಪೆಂದು ಸಂಸಾರ ಇತ್ತು ದೇಶಭಾರತೊಪ್ಪನ ಪದ್ಧತಿ ಪದ್ಧತಿ ಪ್ರಕಾರೇಣ ಮಾಡಿ ದೇಶದ ದೈವ ಪರಿಪೂರ್ಣ ಕಲಂಜಿನಿ ನಂಬಿ ಸಂಸಾರ ಇಂಬುದು ಸಾಧನೆ ಅನುಗ್ರಹ ಗೋವಿಂದಾನಿ ಭಟ್ಟನಾರ್ ಭಟ್ಲೇ. ರಕ್ಷಕ ಗೋವಿಂದ ಗೋವಿಂದ ವೆಂಕಟರಮಣ. ಗೋವಿಂದ ಗೋವಿಂದ ಹರಿ ಗೋವಿಂದ ಸಂಕಟಹರ ಹರಿ ಗೋವಿಂದ ವೆಂಕಟರಮಣ ಗೋವಿಂದ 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 ಗೋವಿಂದನ್ನಿ ಗೋವಿಂದ ಗೋವಿಂದನ್ನಿ ಗೋವಿಂದ ಗೋವಿಂದನ್ನಿ ಗೋವಿಂದ ಗೋವಿಂದನ್ನಿ ಗೋವಿಂದ ಗೋವಿಂದನ್ನಿ ಗೋವಿಂದ. ಗೋವಿಂದ ಹರಿ ಗೋವಿಂದ. ಗೋವಿಂದ ಹರಿ ಗೋವಿಂದ ಸಂಕಟಹರಣ ಗೋವಿಂದ ನಂದನಂದನ ಗೋವಿಂದ ಗೋವಿಂದ ನಂದನಂದನ ಗೋವಿಂದ ಅನಾಥ ರಕ್ಷಕ ಗೋವಿಂದ ಗೋವಿಂದ ವೆಂಕಟರಮಣ ಗೋವಿಂದ ಗೋವಿಂದ ಹರಿ ಗೋವಿಂದ ಸಂಕಟಹರಣ ಗೋವಿಂದ ಗೋವಿಂದ ಹರಿ ಗೋವಿಂದ ವೆಂಕಟರಮಣ ಗೋವಿಂದ ಗೋವಿಂದ. ಗೋವಿಂದ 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 ಗೋವಿಂದ. ವೆಂಕಟರಮಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ನಿ ಗೋವಿಂದ. ವೆಂಕಟರಮಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ನಿ ಗೋವಿಂದ. ಗೋವಿಂದ. ವೆಂಕಟರಮಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ನಿ ಗೋವಿಂದ. ಗೋವಿಂದ. ವೆಂಕಟರಮಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ನಿ ಗೋವಿಂದ. ಗೋವಿಂದ. ನಮ್ಮ ಅಂಚಿನ ಗ್ರಾಮ ದೇಶಮೂರ್ತಿ ದೇವರನ್ನು ಅಂದ್ಕೊಂಡು ಅಂಚಿನ ಮಾಗಣಪತಿ ದೇವರನ್ನು ಅಂದ್ಕೊಂಡು ಇನ್ನಿತಾದನ ಇಲ್ಲಿ ನಮ್ಮ ಅಂದ್ಕೊಂಡು ದೈವಲೆ ಬಂದುಕೊಂಡ ಪೇರು ಕೊಟ್ಟು ಅಂಚಿನ ಇಲ್ಲಿ ನಿಘಂಟು ಮಾತ್ರ ಅಜಾದಿ ಪುನಃ ಕಣವ ಕೊಟ್ಟರು ದೇವರ ಮುಂದೆ ತಿರುಪತಿ ದೇವರ ಕಣವ ಕೊಟ್ಟರು ಮಕ್ಕಳು ಅಲ್ಲಿ ಒಂದು ಪಂಚಾಯತ್ ಇಲ್ಲ ಒಂದು ಪಂಚಾಯತ್ ಪಂಚಾಯತ್ ಇಲ್ಲಿ ಕಣವ ಕೊಟ್ಟು ಅನೇಕ ದಶವರ್ಷ ಬರ್ತಿರ್ತಾರಲ್ಲ, ದಶವರ್ಷ ಬರ್ತಿರ್ತೀನಿ ಪೂರಾ ತಿರುಪತಿ ದೇವರು. ಶ್ರೀ ವೆಂಕಟರಮಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ನಿ ಗೋವಿಂದ. ವೆಂಕಟರಮಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ನಿ ಗೋವಿಂದ. ಗೋವಿಂದ. ವೆಂಕಟರಮಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ನಿ ಗೋವಿಂದ. ಗೋವಿಂದ. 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 ಶ್ರೀ ವೆಂಕಟರಮಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದನ್ನಿ ಗೋವಿಂದ. ಗೋವಿಂದ. ಗೋವಿಂದನ್ನಿ ಗೋವಿಂದ. ಗೋವಿಂದ. ಗೋವಿಂದನ್ನಿ ಗೋವಿಂದ. ಗೋವಿಂದ. ಗೋವಿಂದ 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 ಗೋವಿಂದ. ಗೋವಿಂದನ್ನಿ ಗೋವಿಂದ. ಗೋವಿಂದ. ಗೋವಿಂದನ್ನಿ ಗೋವಿಂದ. ಗೋವಿಂದ. ಗೋವಿಂದನ್ನಿ ಗೋವಿಂದ. ಗೋವಿಂದ. ಗೋವಿಂದನ್ನಿ ಗೋವಿಂದ. ಗೋವಿಂದ. ಗೋವಿಂದ ಗೋವಿಂದ ಗೋವಿಂದ. ಶ್ರೀ ವೆಂಕಟರಮಣ ದೇವರು. ಗೈಸ್, ಇತ್ತೆ ವನಸ್ಸಿಗೆ ರೆಡಿ ಆಂಡ್. ಸೊ ವನಸ್ ಇಪ್ಪಿದ್ದಾಗೆ ನಮ್ಮ ದೊಡ್ಡ ಮಂತುಲೆ ಮಾತೆರೆಲ್ಲ ಬುಡ್ದು ಆರು ವನಸ್ ಮಂತೊಂದು ಲೇರು ನೇ. ಮಗ ಮಾತಾಡನ ಲೆಕ್ಕೊಡು ದೀಕ್ಷಾನ ಲೆಕ್ಕೊಡು ಶುಂಠಿ ಚಾಯ್. ಸೊ ಐಟಮ್ಸ್ ದಾದಂಡು ತೂವಾಡು ಇರೇನು ತೂವಾಡು ನೇ ವಾ ಮಂಡಲದಕ್ಲು ನೇ ಪೂರ ಇಡೀ ಭೂಮಂಡಲದಕ್ಲು ಮೆರೆಂತುಲಿ ನೇ ಝೂಮ್ ಹಾಕೋತಷ್ಟಪವೆ ಮುನ್ಪೂಜಾರಿ ಬಾಬಾ ಓ. ಉನ್ಪರೆ ಚೂರ್ನಂಡ ಕಡ್ಲೆ ಗಸಿಂಡು ಕಡ್ಲೆ ಮನೋಲಿ ಬಲೆ ಬಲೆ ಬಲೆ. ಬಲೆ ಬಲೆ ಬಲೆ. ಕುಟುಂಬದ ಕೋಲ ಬಲೆ ಬಲೆ. ಮುರಾಣಿ ಚಾಕ್ಲೇಟ್ ಕೊರೋದು ಇತ್ತೇರಿ ನೀ. ಗಮ್ಮತ್ತುಲುಂಡು ಬಲ್ಲೆ. ಉನ್ಲೆ ಬಲೆ. ಮಾಲು ಬಂದ್ಲೆ ತುಂಬೋದು ರೋಡ್ ಸೈಡ್ ತಿಂದ್ರೆ ಗೊತ್ತ. ಏರು ಕಂಡನೆ. ದೂದಲ್ಲ. ಬಾಬಾ ಪಾಡ್ಲೆಪ್ಪ, ಒಂಜಿ ಪೀಸ್ ಪಾಡ್ಲೆಪ್ಪ, ಒಂಜಿ ಪೀಸ್, ನಾನು ಒಂಜಿ ಪೀಸ್ ಪಾಡ್ಲೆ. Thank you. ಯಾರನ್ನ? ಓ ಮೇಘ ಚೂರು ದಿಪ್ಪಿಯ. ಒಂದು ದೊಡ್ಡ ಗಾತ, ದೊಡ್ಡ ದೊಡ್ಡ ರೊಡ್ ಜನಕ ಪಾಡ್ಲೆ. ಯಾವ ಹಾಂ ಬರ್ತೇನೆ ಅಪ್ಪಳ ದಾರ್ಲ ಬತ್ತೀರು ನೇ ದೊಡ್ಡ. ಡ್ಯಾನ್ಸ್ ಬಿಕ್ಕ ಅಲ್ಲ. ಗೈಸ್, ಮುಲ್ಪ ಮಡಲ್ ಎಟ್ಟಿ ಒಂದುಲ್ಲೇರ ಆಂಟಿ. ಆಂಟಿ ಮಿತ್ತುದುಲೆ. ಮೇರೆ ಮೇರೆ ಕಲ್ಪ ಒಂದುಲ್ಲೇರಂದು. ಓ ಕಾರ್ದ. ಇನಿ ಯಾವಂದ ಅಂದು. ಕಮೆಂಟ್ ಮಾಡ್ತಾರೆ. ಇದು ಮೇಡ್ ಇನ್ ಹೋಲ್ತಾರ ಇಂಡಿಯಾದಾರ. ಟ್ರೈನಿಂಗ್ ಟ್ರೈನಿಂಗ್. ಯಾವ ಇನಿ ಆ ಪೂಜಾ. ಮೇರೆ ಲಕ್ಕ ಏರು ಬೇರೆ. ಸುಲಭ ತನ್ನ. ಸುಲಭನೇ ತಿನ್ನೋದು ಕಾಲು ತಿನ್ನೋದು. ಆಯ್ತು ಕೂಡ ಕಾರ್ ದಿಯರು ಅಂತೆ. ಮಡಲ್ ಬಡರ್ ಇತ್ತಿನ ಬಲ್ಲೆ. ಹಾಯ್ ಆಂಟಿ. ಜೋಕುಲ್ ಪೂರ ಚೇಡ್ದಿ ಒಂದು ಲೇರ್ ಬಯ್ಯ ಕೋಲಾಗ್. ಹಾಯ್. ಓಕೆ ಗಾಯ್ಸ್, ಇನ್ನಿತ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಉಂದೆನ್ನುವೆ. ನನ್ನ ಯಾನ್ ಈ ವ್ಲಾಗ್ ನೋಡತ್ತೆ ಇಡೇನೆ ಕೈದ್ ಮಲ್ಪೆ. ಬೊಕ್ಕ ನನ್ನ ಬೈಯಡ್ ಕೋಲ್ ಉಂಡತೆ, ಅವು ಒಂಜಿ ಸಪ್ರೇಟ್ ವ್ಲಾಗ್ ಮಲ್ಪೆ ಯಾನ್, ಓಕೆನಾ? ಅವು ಪಂಡ ನೆಟ್ಟೆ ಯಾನ್ ಆ್ಯಡ್ ಮಲ್ತೊಂದು ಪೋಯಂಡ ಲೆಂತ್ ಆಪುಂಡತೆ. ಸೊ ಎಕಡೆ ಪಲ್ಲಾಕನೆ ಇನ್ನಿತ ವ್ಲಾಗ್ ಇಡೇನೆ ಕೈದ್ ಮಲ್ಪೆ. ಇನಿ ಇಷ್ಟ ಆದಿತ್ತಂಡ ಒಂಜಿ ಲೈಕ್ ಆ್ಯಂಡ್ ಸಬ್ಸ್ಕ್ರೈಬ್. ಜೋರ್ ಬಲ್ಲಿ. Like and subscribe. Okay, ಇಷ್ಟ ಆಗಿದ್ರೆ ಒಂಜಿ ಲೈಕ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಅಂಚೆ ಫ್ರೆಂಡ್ಸ್ ಬಗ್ಗೆ ಶೇರ್ ಮನ್ಪುಲೆ. ನಾನು ನಮ್ಮ ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಿಗಪ್ಪ. ನಂದು tata, bye, see ya, take care.